मारई सपनोड हो पुल्लो तुम्हारा वरगले कानी का दोजुंडो कायदा कोडिडो जय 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 कायंडा बैदे कायदा ಮುಟ್ಟದ ಕುದಿಯಂದೆ ಅವಲಾಂಡ ಒಂಜಾಂಡ ಆಕೆನ್ವೇರ ದೂರದ ಕುದಿಯಂಡ ಜಯ ಅಪ್ಪುಡು ಬದ್ನನ್ಮ ಮುಟ್ಟದ ಕುದಿತ ಜಯ ದಿನಾಂಡ ದೀತೆ ರಾಜ ಮುಟ್ಟದ
ಡಿಪ್ಪನ ತುನಾಗ ಉದರ ದರಂಗನೆ ಬತ್ತಲ ಕದೋಜುಂಡು ಒಂದೋ ಇರುವೆರ ಡಿಪ್ಪನ ತುನಾಗ ಇಂದರ ಪಾಲನೆ ಉಡರು ನಂಗೆನೆ ಅವಳೋಡ ಉಡರನ್ನು ಬಟ್ಕೊಂಡು ಅಪ್ಪಗಾರಂದ ಆನಗ ಪಣ್ಣಾಗ ಕೈ ಮುಟ್ಟು ಕೈದೇರ ಮೈ ಮುಟ್ಟು ಮೈದೇಸ ಕಂಚಿಡು ಗಾರಕ್ಕೆ ಮನ್ಪೆರಳಾನೀಗ ಇತಮರ ತಪ್ಪಾದ ಕೊರಗ್ಲು ಕೆಣವೇರ ನಮ್ಮ ಜಾತಿದ ಕೊರಗರ ಕಟ್ಟಡು ದೇಶ ತುಂಬೊಂದೆ ವನಸ್ಸ ತುಂಬೊಂದೆ ಕೇಳುಣ ಪಡ್ತುಡು ಪಣವೇರ ನಮ್ಮ ಜಾತಿದ ಹೊರಗೆರೆ ಕಟ್ಟಡಾಯ ಅಪಗಾರಂದ ಅವರವಣ ಒಡಿಗ ಹೊರಬೋಲೋ ಮೈರೇನ ಮದುವೆ ಮತ್ತದ ಅವಳ ಒಂಜಾಂಡ ಕೊಡ್ತೇರ ಮದಿಮೈ ಕಾಲೋಡು ಆಕಲ ಕರಿದಿಂದ ಹೊರಕೊಲ ಬಣ್ಣಾಗ ಅವರವಣ ಒಡಿಗ ಹೊರಬೋಲೋ ಮೈರೇಗ ಪುಟ್ಟಿನ ಬಾಲ ಯಾನ ಒಂಜಾಂಡ ಪುಟ್ಟ್ಯದ
ಸ್ವಾಮಿ ಪರಮಾತ್ಮಜ್ಜ ದೇವರುಗಳ ದೈವಗಳ ಸರಿಸಮಯನ ಅಂಚಿನ ಶಕ್ತಿಗೆ ತುಳುನಾರದ ಮನ್ನಡು ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮತ್ತಿನ ಮನ್ನ ಪುಣ್ಯತ್ತಿನ ಸ್ಥಳ ಅಸ್ತಮ ಬಾಲಕ್ ಭಾಸ್ಕರ ಲೋಕಗೆ ಬಲ್ಪುಗೊಟ್ಟು ಇತ್ಯದಾತ ಗುರುತುಗಳಿಗೆ ಭೂಮಿಯಪ್ಪನ ಮಟ್ಟದಲ್ಲಿ ಸೇರ್ವಂಚಿನ ಶುಭ ಮುಹೂರ್ತ ಶುಭಗಳಿಗೆಡೆ ವಿಘ್ನ ವಿನಾಶಕ ಮಾತನ ಪದ್ಯವಿರ ದುಮ್ಮುದಿ ಒಂದು ನಮ್ಮ ಮಾಗನಡೆ ಕಾತೊಂದು ಮತ್ತಿನಂಚಿನ ಸ್ವಾಮಿ ಸೋಮನಾಥ ದೇವರ ಮಹಾಪೂಜೆಗೆ ಕಾಲ್ಗಲಿದ ಮಟ್ಟಿಗೆ ನಮ್ಮ ಮಾತ ತರಿನ ತಕ್ಕ ಒಂದು ಹಪ್ಪೆ ಉಮಾಮಹೇಶ್ವರಿಗೆ ಮಾಯದೆ ಭೇಟಿನ ಕುರಂದು ವಜ್ರಡೆ ವಶ ದಿಪ್ಪಿಂಚಿನ ನಾಗದೇವರ ಪಂಥ ಸಲತ ನಾಗದೇವರನ ಆಧಾರ ಮನ್ನಗೆ ಮರಣಾದ ವಿನಕಲ ಗುರುತಿರಿಯರ್ನ ಅಂಕುದಂಕುನು ತುಂಬತ್ತದಿ ಒಂದು ಗ್ರಾಮಡೆ ದೈವಾದು ಮೇರೆಂದು ಪುನಃ ಹೊರೀಟಿ ಮಾತು ಬಂಟ ವೈದ್ಯನಾಥರ ಕರ್ತವ್ಯ ಪುನಃ ತುಂಬುದಿ ಒಂದು ಕರೆಟು ಪುನಃ ಆಧಾರನ ಪತ್ತೊಂದು ಎನ್ನಪ್ಪ ರಕ್ತೇಶ್ವರಿ ಬ್ರಹ್ಮೇರಿ ಎಲ್ವೇರಿ ಶ್ರೀಕೃ ಹರಿಕುಮಾರನ ಚಿತ್ತನ ತೆಲಿಪ ಒಂದು ಮಂಗಳೂರು ಸಾವಿರ ಸೀಮಿನಿ 19 ಇಂಚಿನ ಮಂಗಳೂರಮ್ಮ ಬೋಲೂರಮ್ಮ ಕುದುರಳಮ್ಮ ಅಲಕರ ಬೆಮ್ಮೇರು ಶರವಣಮಾಗರ ಚಿತ್ತನ ತುಂಬುದಿ ಒಂದು ಈ ಜಾಗದ ಸರ್ವಶಕ್ತಿಗಳ ತರತಗ್ಗಾದು ಗಿರಿಬಗ್ಗಾದು ಸದ್ಭಕ್ತಿರ ಎಡಬಲ ಅಂತೊಂದು ಭಯಭಕ್ತಿರ ಮನ್ಪಿಂಚಿನ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮಜ್ಜ ಯಾವ ಕಾಲದ ಮನ್ನಂದು ಯಾವ ಕಾಲದ ದೈವನ ಯಾವ ಕಾಲಡು ಬತ್ತದು ಹಂಬಿಕರೋಡದ ಮಣ್ಣು ಊರ್ದರ ಉಂಗುಷ್ಟ ಅರಳ್ತದರಿನ ಮಾಯದಿಜಿನ ಪನ್ಪುಣ ತೂಯಿನಂಚಿನ ಕನ್ನಜ್ಜಿ ಕೇನ್ನಂಚಿನ ಕೆಪಿಜ್ಜಿ ಪನ್ಪಿಂಚಿನ ಬಾಯಿಜ್ಜಿ ಬತ್ತಿಂಚಿ ದೇವನ ಇತ್ತಿಂಚ ದೊಡ್ಡ ಬತ್ತ ಪಜಕುಲು ಒಂಜ ಪಜಕುలకు ಆಗಪಗ ಪಂಚಪರ್ವ ಹೋಮನೆ ಮಕುರಂದು ಇತ್ತಂಡಲ ದಾದನೈ ಪೊರ್ತು ದೇವರ ದಯದಿಯರೆ ಮಾಯಲನುಕುಲು ಜ್ಞಾನ ಪುಟ್ಟಲಿಕ್ಕೋಡು ತಮ್ಮಲ ಸರಿನ ಶಕ್ತಿನ ರಾಜ್ಯದ ಕಲಕಲೆಪ್ಪಡು ಒಂಜುಕೊಂಡ ಪೇರು ಕೊಡು ಆಯನ್ಯಾಯನ ಕೇಂದ್ರ ಅನ್ಪುಣ ಅಪೇಕ್ಷ ಮಂತಿಂಚಿನ ಪೊರ್ತು ಅಪೇಕ್ಷನ ಉಲ್ಲಂಘನೆ ಮಂತ್ಪಂದೆ ಹೊರಳುದ ಕೆಲಸನ ಪುರ್ತ್ರಿ ಮನ್ನಡು ಮನ್ಪಾತ್ ಗುರ್ಲ ಬಂದು ದುಯಾನ ಪನ್ಪುಣ ಭಾರತಿಯನ್ನ ಹಿರಿಯಕು ಪನ್ಪುಣ ಭಾರಿ ನನ್ನ ಮಂತನು ತುಳುನಾಡ ಪರಶುರಾಮ ಸೃಷ್ಟಿಡು ಧರ್ಮನೇ ಅಧರ್ಮ ಅಪ್ಪನಂಚಿನ ಪುರ್ತು ಧರ್ಮನು ವರಿಪರ ಕೊಡದು ಕೈಲಾಸಗಿರಿ ಬೊಲ್ಲಿಬೊಟ್ಟುಡು ಮಾರುದ್ರ ದೇವರ ಚಿಂತನೆ ಮತ್ತು ಗುಣಗ ಈಶ್ವರ ಭಾರತರು ಹೊರಬಲ ಬತ್ತು ಕಾಡುಡು ಕರಪಲ ಮೇರ ಮಂಜಿನ ಗಂಧದ ಗರ್ಭಾಡು ಗುಳಿಗೆಜ್ಜಾದು ಗುಳಿದು ಹಚ್ಚಗೆ ಜನನ ಅಂಚಿನ ಹೊರ್ತು ಜನನಾದ ಆಜಿಮೂಜಿ ದಿನವಡಂಡ ಹಪ್ಪನ ಮೇಲದಿನ ಮುಗಲ ಅಪ್ಪೆ ತತ್ತು ನಮ್ಮರ ಕೊಡಿನ ಪುದಿಮಗಳ ಹಮ್ಮೆ ತತ್ತುಕೊಂಡು ಬುದ್ಧಿ ತೆರಿವಿನ ಕಾಲಡು ಹೇಲು ಕೊಪ್ಪದ ಕೊರಗಳು ಹಳಿಯಾಂತರಾದ ಬೇರು ಹೇಲು ಕೊಪ್ಪದ ದೋಲುಕರಣರು ಒಂಜು ಕೊಪ್ಪಗು ಹೀರಾಕಿಡು ಕೊಪ್ಪಗುದಿಯಾರೆ ಚೂರಿ ಮುಳ್ಳು ಅಜ್ಜ ಇರ್ನ ಕಟ್ಟಿನ ಪಡದುಂತುಜಿ ಕಟ್ಟಿನ ನಿಧಾನ ಮಂತೊಂದು ಕುಂಚೊಡಿತ್ತನ ಮರಿನ ರಾಜ್ಯದ ಕಲಕ್ಕೆ ಲೆಪ್ಪುನಂಚಿನ ಹೊರತು ಲೆಪ್ಪುಂಚಿನ ಹೊರತು ಕಾಲ್ಗಲ ನೌಷ ಇಶಾಂತೋಜಿ ಮನ್ನಡ ಅಮೃತ ಹೊರತು ಆಕಾಶಗಂಡ ಸಂಚಾರ ಮಾಯಂದ
வர்த்தகனாண்டு ನಾಗೆ ಮಾಡಕ್ಕಾಜರ ನಾಗ ದೇವೇರ ಬಾದವತ್ಯನ ಪೂಜೆ ಅವಳು ಗ್ರಾಮೋಡ ಮೇಲೆ ಮಾತ್ರ ಸರ್ವ ದೈವರ್ವ ತೀರ್ಮಾನ ದೈವಲ್ಲ ಬಾದವತ್ಯನ ಪೂಜೆ ಮಂತ್ರ
ಬತ್ತೇನು ಪೂಜೆ ಮಾಡ್ತಾನ ಪಾದ ಬತ್ತೇನು ಪೂಜೆ ಮತ್ತೆ ಮಾತಾಡಿ ಮಣ್ಣ ಕಾರ್ಯ ಮಲ್ಪಾದ ಬಂದಪ್ಪನ ಅದು ಮುಂದೆ ಸರ್ವಶಕ್ತಿ ಇಲ್ಲ ಕೂಡಿ ರಾಜ್ಯ ಅವಡು ಮನ್ನಡೆ ಬೇರೆ ಬರ್ತಾನೆ ಸರ್ವ ಶಕ್ತಿ ಕೂಡಿ ರಾಜನ ತೀರ್ಮಾನ ಕೂಡಿ ರಾಜ ಬೇರೆ ತಲ್ಪ